ತೇಜೋಮಯವಾಗಿ ಪ್ರಕಾಶಿಸುತ್ತಿರುವ ಕುಲಾಲರ ಕುಲಕೋಟಿಯ ಸಭಾ ಕೇಂದ್ರ ಮಂಗಳೂರಿನ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನ. ಬೆಳಿಗ್ಗೆ ಗಂಟೆ 9:30ರಿಂದ ಕುಲಾಲ ಸಮಾಜದ ಭಕ್ತಿ ಭಾವ ಸಮರ್ಪಣೆಯಿಂದ ಸಂಪನ್ನಗೊಂಡ ಬ್ರಹ್ಮ ಕಲಶೋತ್ಸವದ ಸಂಭ್ರಮಕ್ಕೆ ಬಣ್ಣದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವವು ಇದೇ ಮೇ 14ರಿಂದ ಮೇ 25 ಅಕ್ಕರೆಯ ಆಮಂತ್ರಣ, ಆತ್ಮೀಯ ಕರೆಯೋಲೆ ಮತ್ತು ಗೌರವಾಧ್ಯಕ್ಷರು ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಪ್ರೇಮಾನಂದ ಕುಲಾಲ್ ಕೋಡಿಕಲ್. Mm-hmm.
ವೀರನಾರಾಯಣ ಕ್ಷೇತ್ರ ಕುಲಶೇಖರ ನಮಗೆ ಮಾತ್ರೆಗಳ ಗೊತ್ತಿತ್ತಲಕ ಇನಿ ಹೊರೆಕಾಣಿಕೆ ಸಮಾರಂಭ ಆಯ್ತು ಒಟ್ಟಿಗೆ 25 ತಾರೀಕು ಮುಟ್ಟ ಅದ್ದೂರಿ ಅದು ವಿಜೃಂಭಣೆ ಅದು ವೀರನಾರಾಯಣ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮಕ್ಕೆ ಇತ್ತಾತೆ ಮಾತ್ರೆಗಳ ಆಮಂತ್ರಣ ಬತ್ತಿಲಕ ಇನಿ ಕೊಲ್ಯ ಕುಲಾಲ ಸಂಘದ ಮುಖಾಂತರ ಒಂಜಿ 14 ಗ್ರಾಮಕ್ಕೆ ಸಂಬಂಧಪಟ್ಟದ್ದು ವಿವಿಧ ಸಂಘ ಸಂಸ್ಥೆ ದೇವಸ್ಥಾನ ಅವೇಲಕ ಕಾಸರಗೋಡು ಕುಲಾಲ ಸಂಘ ಮಂಜೇಶ್ವರ ಕುಲಾಲ ಸಂಘ ಉಪ್ಪಲ ಬಂದಿಯೋಡು ಅವೇಲಕ ನರಿಂಗಾನ ಮುಡಿಪು ಮಾತಾ ಸಂಘ ಸಂಸ್ಥೆದ ಅಧ್ಯಕ್ಷರನ್ನ ಮಾತೆಲ್ಲ ಸೇರಿದೀನಿ ಎಂಕ್ಲು ಸುಮಾರು 4 ಗಂಟೆಗೆ ಎಂಕ್ಲ ಮುಲ್ಪಡದಿತ್ತು ಭವ್ಯವಾಯಿನ ಒಂಜಿ ಶೋಭಾಯಾತ್ರೆ ಹೊರೆಕಾಣಿಕೆ ಮುಖಾಂತರ ಪಿದಾಡ್ನು ಈ ಹಸಿರು ಹೊರೆಕಾಣಿಕೆ ಕಾರ್ಯಕ್ರಮಕ್ಕೆ ಪ್ರತಿ ಒಂಜಿ ಇಲ್ಲಾರ್ದಿಲ್ಲ ಅವು ತಾರಾಯದಪ್ಪು ಪ್ರತಿ ಒಂಜಿ ಉಪಯುಕ್ತವಾಯಿನ ಅಂಚಿನ ದೇವರಿಗೆ ಪ್ರೀತಿಯಾಯಿನಂಚಿನ ಪೂರ ನೈವೇದ್ಯ ಆಪಣಂಚಿನ ಅದಪ್ಪು ಪೂರ ಅನ್ನದಾನಕ್ಕೆ ಆಪಣಂಚಿನ ಪ್ರತಿ ಒಂಜಿ ಹಸಿರು ಹೊರೆಕಾಣಿಕೆ ರೂಪಡು ಈ ಸಮಸ್ತ ಕುಲಾಲ ಬಾಂಧವ್ಯರು ಅವೇಲಕ ಸರ್ವ ಸಮಾಜದ ಮಾತಾ ಬಾಂಧವ್ಯರೆಲ್ಲ ತರವಾಡು ಗ್ರಾಮದ ತರವಾಡು ಅಡ್ಕಾದಪ್ಪು ಪ್ರತಿ ಒಂಜಿ ಗ್ರಾಮ ಮಟ್ಟದ ಪ್ರತಿ ಒಂಜಿ ಇಲ್ಲದಕ್ಕಲ್ಲ ನಮ್ಮ ವೀರನಾರಾಯಣ ಕ್ಷೇತ್ರದ ಒಂಜಿ ಹೊರೆಕಾಣಿಕೆಗೆ ಮಾತೆಲ್ಲ ನಮ್ಮ ಕೈ ಸೋಡಿ ಜೋಡಿಸದ ಆ ಪೊರ್ತುಡು ಇನಿ ನಮ್ಮ ಮುಡಿಪು ಸಂಘದ ಅಧ್ಯಕ್ಷರೇನ ಪುಂಡರಕ್ಷರು ಉಳ್ಳೇರು ಅವೇಲಕ್ಕ ಕೊಲ್ಯ ಕುಲಾಲ ಸಮುದಾಯ ಭವನದ ಅಧ್ಯಕ್ಷರಾಯಿನಂಚಿನ ಭಾಸ್ಕರ್ ಕುತ್ತಾರ್ ಉಳ್ಳೇರು ಅವೇಲಕ್ಕ ಮಂಜೇಶ್ವರ ಉಪ ಕಾಸರಗೋಡು ಅಧ್ಯಕ್ಷರಾಯಿನಂಚಿನ ಬಾಲಕೃಷ್ಣ ದೀಕ್ಷಾ ಉಳ್ಳೇರು ಅಂಚಿನ ಪ್ರತಿ ಒಂಜಿ ಪ್ರಮುಖರು ಇನಿ ನಮ್ಮ ಕಣತೀರ್ಥದ ಗೋಪಾಲ್ ಉಳ್ಳೇರು ಮಾತೆರ್ಲ ಇನಿ ಬಂಧು ಬಾಂಧವರು ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಕೊಲ್ಯ ಕುಲಾಲ ಸಮುದಾಯ ಭವನಡು 1 ಗಂಟೆ ಹಿಡಿದು ಈತನೆಟ್ಟ ಒಂದು ವನಸ್ಥ ಅರೇಂಜ್ಮೆಂಟ್ ಪೂರ ಆದು ಅನ್ನದಾನದ ಅರೇಂಜ್ಮೆಂಟ್ ಪೂರ ಆದು ಇತ್ತೆಂಕಲು ಹಸಿರು ಹೊರೆಕಾಣಿಕೆಗೆ ಚಾಲನೆ ಕೊರೊಂದಿಲ್ಲ ಅಂಚೆಡದ್ರ ಇತ್ತಾತೆ ಕದ್ರಿ ದೇವಸ್ಥಾನದ ಪೂಜೆ ಆದು ಅಲ್ಪದ ಹೊರೆಕಾಣಿಕೆದ ಕೇಂದ್ರ ಹೊರೆಕಾಣಿಕೆದ ಅಲ್ಪದ ಇನಿ ಸಮಿತಿಗಳು ಪಂಡಿಲ ಕಾಲത്ത് ಪಿದಾಡೊಂದುಲ್ಲೇರು ಇತ್ತಾತೆ ಬಂಟ್ವಾಳ ಬೆಳ್ತಂಗಡಿ ಆ ಭಾಗದಕ್ಕಲು ಬಂಟ್ವಾಳದ ಕೇಂದ್ರೀಕೃತವಾದ ಸುರತ್ಕಲ್ ಭಾಗದಕ್ಕಲು ನಂತೂರು ಭಾಗ ಕೇಂದ್ರೀಕೃತವಾದ ಇತ್ತ ಉಳ್ಳಾಲ ಭಾಗದ ನಮ್ಮ ಮಾತೆಲ್ಲ ಸೇರಿದು ಇತ್ತಾತೆ ನಂತೂರದ ಭಾಗ ನಮ್ಮ ಎತ್ತುಲಕ್ಕನೆ ನಮ್ಮ ವ್ಯವಸ್ಥೆ ಆತನು ಅಂಚೆಡಾದ್ರೆ ಈ ಹೊರೆಕಾಣಿಕೆಗೆ ಪ್ರತಿಯೊರಿಲ್ಲ ಸಹಕಾರ ಸಲಹೆ ಸಹಕಾರ ಪೂರ ಕೊಡ್ತೇವೆ ಅಕ್ಲೆ ಪ್ರತಿಯೊರಿಗಳ ವೀರನಾರಾಯಣ ಕ್ಷೇತ್ರದ ಆ ಒಂಜಿ ದೇವರನ ಆಶೀರ್ವಾದ ಅನುಗ್ರಹ ಉಪ್ಪಡ ಪನ್ನೊಂದು ಈ ಕೊಲ್ಯ ಕುಲಾಲ ಸಮುದಾಯ ಭವನದ ದೀನಿ ಪಿದೋಡಂಚಿನ ಹೊರೆಕಾಣಿಕೆ ಅಸೋಸಿಯೇರ ಮಾತೆರೆಲ್ಲ ನಿಕ್ಲು ಬತ್ತು ಕೈ ಜೋಡಿಸ್ತಾರೆ ಮಾತ್ರೆಗಳ ಋತುಪೂರ್ವಕ ಅಭಿನಂದನೆ ಧನ್ಯವಾದಗಳು ಪನ್ನೊಂದು ಇತ್ತೆ ನಮ್ಮ ಆತ್ಮೀಯರಾಯನ ಕೊಲ್ಯ ಕುಲಾಲ ಸಂಘದ ಮಾಜಿ ಕಟ್ಟಡ ಸಮಿತಿ ಅಧ್ಯಕ್ಷರು ಅಂಜನೆ ಲಯನ್ ಅಧ್ಯಕ್ಷರು ಪಂಡಿಲಕನೆ ಇನಿ ಕುಲಶೇಖರದ ವೀರನಾರಾಯಣ ದೇವಸ್ಥಾನದ ಬ್ರಹ್ಮಕಲಶದ ಉತ್ಸವದ ಈ ಪ್ರಾರಂಭದ ದಿನದ 14 ತಾರೀಕು ದಾನಿ ಹಸಿರು ಹೊರೆ ಕಾಣಿಕದ ವಿಷಯ ಸಮಗ್ರವಾಯಿನ ವಿಷಯನು ಇನಿ ಅನಿಲ್ ದಾಸ್ ಪಂಡರು ಇನಿ ಮುಖ್ಯವಾಯಿನ ಇಂಚಿದ ಸಂಗತಿ ಮಂಡ ಕೊಲ್ಯ ಕುಲಾಲ ಸಮುದಾಯದ ಭವನ ಕೊಲ್ಯ ಕುಲಾಲ ಸಂಘದ ಒಂಜಿ ನೇತೃತ್ವಡು ಇನಿ ಎಂಕ್ಲಿಗೆ ಸೌಭಾಗ್ಯ ಎಂಚಿನ ಬಂಡ ನಮ್ಮ ಸಂಘದ ಕೈತಳದ ಸಂಘದ ಅವಳು ಉಪ್ಪಳದ ಆವಡು ಕಾಸರಗೋಡು ಆವಡು ಮಂಜೇಶ್ವರ ಆವಡು ಬೆತ್ತ ಕೈರಂಗಳ ಆವಡು ಅವೇಲಕನೆ ಮುಡಿಪು ಆವಡು ಅವೇಲಕನೆ ಬೆತೆ ಬೆತೆ ತರವಾಡುದ ಇಲ್ಲ ಆವಡು ಸಾಲಿಯನ್ ಬರಿತ ಪಿಲುಕೂರದ ತರವಾಡ್ದು ಇಲ್ಲ ಆವಡು ಬೆತೆ ಬೆತೆ ತರವಾಡ್ದಾಗ್ಲನ ಮಾತ ಒಂಜಿ ಸೇರವನ ಸೌಭಾಗ್ಯ ಎಂಗ್ಲ ಮಾತ ಒಟ್ಟಿಗೆ ಉಂತದು ವನಸಮನ್ಪುನಂಚಿನ ಒಂಜಿ ಪಾತ್ರಂಚಿನ ಭಾಗ್ಯ ಆ ಕುಲಶೇಖರದ ವೀರನಾರಾಯಣ ದೇವರ ಎಂಕ್ಲೆಗೆ ಸೌಭಾಗ್ಯ ಕೊಡ್ತೇವೆ ಮಾಡಿ ಪ್ರಥಮವಾದ ನಿಕ್ಲೆಗೆ ನಂಗೆ ಪಣೋಣ ವಿಷಯ ದೇವಂಡ ಒಂಜಿ ಸಂಗಮ ಆಯರ ಕಾರಣನೇ ಆ ವೀರನಾರಾಯಣ ದೇವರು ಇನಿ ಹೊರೆಕಾಣಿಕೆದ ನೆಟ್ಟು ಸೇರಿದಿನ ಮಾತಾ ಬೈದಿನ ಸಮಾಜ ಬಾಂಧವ್ಯರೇ ಸಮಾಜದ ಮುಖಂಡರು ಮಹಿಳಾ ಘಟಕದ ಮುಖ್ಯವಾಹಿನಿಯಾದ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಮಹಿಳಾ ಘಟಕದ ಅಂಚನೆ ಸೇವಾದಳದ ಜವಣಿಯರು ನಮ್ಮ ಬತ್ತಿನಂಚಿನ ಬಿನ್ನೇರಿನಕ್ಲೇನ ಎದ್ಕೊಂಡು ಅಕ್ಲಿಗೆ ಬಾಜೆಯಲ್ಲಿ ಒಣಸ್ತ ವ್ಯವಸ್ಥೆ ಮಂತದ್ದು ಅಕ್ಲಿನ ಒಂಜಿ ಹೃತ್ಪೂರ್ವಕವಾದ ಅಕ್ಲಿನ ಸ್ವಾಗತ ಮಂತೊಂದು ಇನಿ ಆ ವೀರನಾರಾಯಣ ದೇವರು ನಮ್ಮನ್ನು ಮಾತ ಒಟ್ಟಿಗೆ ಸೇರಿದು ಹಸಿರು ಹೊರೆ ಕಾಣಿಕದೊಟ್ಟಿಗೆ ಅನ್ನ ಸಾಧಾರಣ ಒಂಜಿ 10-25 ಗಾಡಿ ಹಸಿರು ಹೊರೆ ಕಾಣಿಗಡೆ ಎಂಗ್ಲು ಪೋಂದಿಲ್ಲ ಆ ಸೌಭಾಗ್ಯ ಆ ವೀರನಾರಾಯಣ ದೇವರು ಕೊರಿಯರು ಪಂಪುನ ಒಂಜಿ ಭಾಗ್ಯ ಕೊರಿಯರು ಪಂಡದು ಎಂಗ್ಲು ಮಾತ ಎನ್ನೊಂದು ಇನಿತ ಈ ಹಸಿರು ಹೊರೆ ಕಾಣಿಕೆ ಪೊರ್ಲುಡು ಕುಲಶೇಖರದ ವೀರನಾರಾಯಣ ದೇವಸ್ಥಾನದ ಸನ್ನಿಧಾನ ಗೆತ್ತವನಂಚಿನ ಭಾಗ್ಯನ ಕೊಡ್ದು ಬತ್ತಿಂಚಿನ ಮಾತಾ
ಮುಖಂಡರಿಗೆ, ಸಮಾಜ ಬಾಂಧವರಿಗೆ, ಹಿರಿಯಕಲಿಗೆ, ಅಂಚನೆ ಮಹಿಳಾ ಮಂಡಲದ ಅಧ್ಯಕ್ಷರಿಗೆ, ಸದಸ್ಯರಿಗೆ, ಸೇವಾದಳದ ಸದಸ್ಯರು, ಹಿರಿಯರಾಯನ ಸಂಜೀವ ಸೋಮೇಶ್ವರ ಉಪ್ಪಾಡು, ಪದಾಧಿಕಾರಿಗಳ ಪ್ರಕಾಶ್ ಪಿಲಿಕರ್ ಅದುಪಾಡು, ಅವೇಲೆಕ್ಕನೆ ಜಯಂತ್ ಸಂಕೋಲಿಗೆ ಅದುಪಾಡು, ಅವೇಲೆಕ್ಕನೆ ಗಣೇಶ್ ಕಾಪಿಗೌಡ ಉಪ್ಪಾಡು ನುಕ್ಲ ಮಾತ್ರ ನೇತೃತ್ವಡು ಇನ್ನು ಮಂತಿನ ಈ ಕಾರ್ಯಕ್ರಮ ಯಶಸ್ವಿ ಆತನ ಪಂಪುಣ ಪಂಡದು ತೆರೆಯೊಂದು ಎಲ್ಲಂಜಿ 25 ತಾರೀಕು ಮುಟ್ಟ ನಮ್ಮ ಮಾತಾ ಇಂಚಿ ಇನ್ನು ಬೈದಿನ ಮಾತಾ ನಮ್ಮ ಸಮಾಜ ಬಾಂಧವ್ಯ ಸಂಘ ಸಂಸ್ಥೆಯಲ್ಲಿ ತರುವಾಡದಕ್ಕೂ ಅಲ್ತ ಕಾರ್ಯಕ್ರಮ ಭಾಗವಹಿಸಿದ ಆ ವೀರನಾರಾಯಣನ ದೇವರನ ಅನುಗ್ರಹ ಮಾತ್ರೆಗಳ ತಿಕ್ಕಡು ಪಂಡದು ನಮ್ಮ ಈ ಹೊರೆಕಾರಿಗೆ ಇನಿ ತಾರೆ ಹಾಕದ ಮುಖಾಂತರ ಒಂದು ಹಿರಿಯರು ತಾರೆ ಹಾಕದ ಮುಖಾಂತರ ಇನಿ ಪಿದಾಡೊಂದಿಲ್ಲ. ನಮಸ್ಕಾರ. ಭಕ್ತ ಬಂಧುಗಳಿಗೆ ಒಂಜಿ ಸೂಚನೆ ನನ್ನ ಕೆಲವೇ ಪಡ್ತೋಡು ನಮ್ಮ ಮುಲ್ಪಡ್ದೆ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವದ ಸಲುವಾದ ನಡಪನಂಚಿನ ಪುದೆ ಕಾಣಿಕೆ ಮುಳ್ತೊಡ್ದು ಬಿದ್ದಾಡ್ದೆ ನಂತೂರು ಗೆದ್ದದೆ ನಂತೂರು ಹಿಡಿದು 4 ದಿಕ್ಕಿಡ್ದು ಬರ್ಪಿನಂಚಿನ ಪುದೆ ಕಾಣಿಕೆ ಪ್ರಮುಖವಾದ ಕದ್ರಿ ದೇವಸ್ಥಾನ ಹಿಡಿದು ಪ್ರಾರ್ಥನೆ ಆದ ಇತ್ಯಾದಿ ಸಭಾ ಕಾರ್ಯಕ್ರಮ ನಡೆದದ್ದು ಅಲ್ಪಡ್ದು ಬಿದೊಡ್ನಂಚಿನ ವ್ಯವಸ್ಥೆ ಒಂದುಂಡು ಅಂಚನೆ ಬಡಕಾಯಿ ಹಿಡಿದು ಸುರತ್ಕಲ್ ಅಂಚಿಡ್ದು ಬರ್ಪಿನಕ್ಲು ಉಡುಪಿ ಕುಂದಾಪುರ ಸುರತ್ಕಲ್ ಅಂಚಿಡ್ದು ಬರ್ಪಿನಕ್ಲು ನಂತೂರು ಭಾಗಕ್ಕೆ ಬಂಟ್ವಾಳ ಬಿಸಿ ರೋಡ್ ಬಂಟ್ವಾಳ ನರಿಂಗ ಆ ಭಾಗ ಹಿಡಿದು ಬರ್ಪಿನಕ್ಲು ಪಂಪಲಾದ ನಂತೂರಿಗೆ ಎತ್ತುವರೆ ನಮ್ಮಲ್ಲ ಮುಲ್ಪಡ್ದು ಹೋದ ನಂತೂರಿಗೆ ಸೇರೋಣ ಮುಲ್ಪ ಇತ್ತಿನ ಗಾಡಿದಾಗ್ಲ ಗೊಂಜಿ ಸೂಚನೆ ದಯಮಾಡ್ತದ ಮಾತರೆಗಳೊಂಜಿ ಸೂಚನೆ ಎಂಚಿನ ಪಂಡ ನಮ್ಮ ಪುದಕಾಣಿಕೆದ ಪ್ರಮುಖ ಟ್ಯಾಬ್ಲೋ ಎಂಚಿನುಂಡು ಆ ಟ್ಯಾಬ್ಲೋದ ಪೇರೋಡು ಮಾತಾ ಗಾಡಿಲು ಕಾಣಿಕೆದ ವ್ಯವಸ್ಥೆ ಅಂಚಾದ ನಮ್ಮ ಗಾಡಿಲು ನಮ್ಮ ಒಂಜಿ ಸುಪಾಡಿದ ರೂಪಣಂಚಿನ ವ್ಯವಸ್ಥೆ ದಯಪಂಡ ಪುದಕಾಣಿಕೆ ಪೂರ ಅದು 5 ಪಕ್ಕ ಖಾಸಗಿ ವಾಹನ ಇತ್ತು ನಂಡವು ಗೊತ್ತಾಪುಜಿ ಸರಿ ಇಂಚಿನಂದ ಆಯ್ತು ನಡುಕು ಬೆತ್ತ ವಾಹನ ಪಾರ ಸಾಧ್ಯತೆ ಉಂಡು ಅಂಚಾದ ಇತ್ತ ಒಟ್ಟಿಗೆ 14 ಪುದಕಾಣಿಕೆದ ವಾಹನ ಎಕಡೆ ಲೆಕ್ಕ ಮನ್ಪಣಗೆತ್ತನ ಪೆರೋಡದ ಬಾಯಿಡ್ದಕ್ಕೆ ಜಾಯ್ನ್ ಆತಿ ನಾವು ಗೊತ್ತಾವುಂದಿ ಜನನಾತೆ ಗೊತ್ತಾವಡು ಅಂಚಾದ 14 ವಾಹನ ನಂಡ 7 ವಾಹನ ಸುರುಕು ಪೋಡು ಐತ ಮಧ್ಯೋಡು ಖಾಸಗಿ ವಾಹನಗಳು ಐತ ಪಿರೋಡು 5 ಏತ್ರಿ ವಾಹನ ಉಂಡು ಸಾಧಾರಣ ಹೆಚ್ಚಿಗೆ ಮೆಂಜಿ 10 ವಾಹನ ಉಂಡು ಹೆಚ್ಚಿಗೆ ಖಾಸಗಿ ವಾಹನ ಉಂಡು ಆ ವಾಹನದ ಪಕ್ಕ ಬಾಕಿದ ಪುದಕಾಣಿಕೆದ ಗಾಡಿಲಿ ಒಟ್ಟು ಸೇರುಂಡು ಮೂಲಿತಿನ ಅಪ್ಪೆಲ್ಲ ಗೊಂಜಿ ಸೂಚನೆ ದಯಮಾಡ್ತದೆ ಇನ್ನಿತ ಈ ಒಂಜಿ ಪುದಕಾಣಿಕೆ ಶೋಭಾಯಾತ್ರೆ ಪಾಲ್ಪಡೆಯ ಬೈದಿನಂಚಿನ ಅಪ್ಪೆಲ್ಲ ಗೊಂಜಿ ಸೂಚನೆ ಯಾನ್ ಎಕಡೆ ಬಂಡ್ಲಾಗನೆ ಖಾಸಗಿ ಚತುಶ್ಚಕ್ರ ವಾಹನಗಳುಂಡು ಹಿರಿಯ ಸೇರಿದ ಕಾರ್ಯಕರ್ತರು ಮತ್ತು ಸೇರಿದ ನವೀಕರಣ ಸುಮಾರು 10 ಕೋಟಿ ವ್ಯವಸ್ಥೆ ಜೀರ್ಣೋದ್ಧಾರ ಇನಿತ ದಿನ ಶುಭ ದಿನ 14 ತಾರೀಕಿನಲ್ಲಿ ನಮ್ಮ ಮಾತಾ ಸಮಾಜ ಬಾಂಧವ್ಯದ ಸೇರಿದು ಆ ದೇವರನ್ನ ಎಲ್ಲ ಯಾಪನಿಸಿದ ಬ್ರಹ್ಮಕಲಶ ಕಾರ್ಯಕ್ರಮಕ್ಕೂ ಅನ್ನದಾನದ ಕೊಡ್ತಿನ ವ್ಯವಸ್ಥೆ ಅಥವಾ ಪೂಜೆಯ ವ್ಯವಹಾರದ ಕೊಡ್ತಿನ ವ್ಯವಸ್ಥೆ ಅದೇ ರೀತಿ ಪ್ರತಿಯೊಂದು ನಮ್ಮ ಬುಲೆಬಾಗಿಲನ್ನು ಆ ದೇವರಿಗೆ ಅರ್ಪಿತ ಮಂತದ್ದು ಇನ್ನಿಟ್ಟು ಪಕ್ಕ ಆಪನ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಭಾಗವಹಿಸಿದ್ದು ಆ ದೇವರನ್ನ ಬ್ರಹ್ಮಕಲಶದ ಕೆಲಸ ಅತಿ ಯಶಸ್ವಿಯಾದ ನಡ್ಕೋಡು ಇನ್ನಿತ ನಮ್ಮ ಈ ಹೊರೆಕಾಣಿಕೆದ ಪ್ರಯಾಣ ಇದರ ಗಳಿಗೆ ಶುಭಗಳಿಗೆ ಆದು ಒಳ್ಳೆ ವಿಘ್ನಗಳು ಬರಂದಕ ನಿರ್ವಿಘ್ನವಾದ ನಮ್ಮ ಪ್ರಯಾಣ ಸುಖಕರವಾದ ದೇವರನ್ನ ಸಾನ್ನಿಧ್ಯಗೂ ಗ್ರಾಮದೇವರಾಯನ ಮಹಾಗಣಪತಿಯ ಸೋಮನಾಥ ದೇವರು ಪರಿವಾರ ದೇವರು ನಮ್ಮ ಗ್ರಾಮದ ಮಾತಾ ದೇವಸ್ಥಾನ ದೇವರೆಲ್ಲ ಅಂಚನೆ ನಮ್ಮ ಗುರು ಹಿರಿಯಕ್ಕಳ ಮಾತೆಲ್ಲ ಇದ್ದದ್ದು ಇನ್ನಿತ ನಮ್ಮ ಪ್ರಯಾಣ ಸುಖಕರವಾದ ನಡಪಲಕ ನೆರವೇರಿಸದ ಕೊರಡು ಬಂದದ್ದು ನಮ್ಮ ಒಂದು ಶುಭಗಳಿಗೆಡು ನಮ್ಮ ವಾಹನವು ಪ್ರಾರಂಭ ಗಳು
ಮಾತುರಗೆ ಉಂಟೆ ಗುರುವ ದಾಳಿಗೆ ಉಂಟೆ ಹಿಂದಿಗೆ ನಾಳೆಗೆ ಎಂದೆಂಬ ಮಾತು ಜ್ಞಾನಿಗೆ ಅತ್ಯಾದಿ ದೋಷವುಂಟು